ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಚೊಲ್ಲಾರು ಮಾತೆಲ್ಲ ಸೌಕೆಲ್ಲ ಬಂದಿನಿ ಎನ್ವೆ ಏರ್ಪುರಿನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿದಾರ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲಪ್ಪ. ನಾನು ಇಂಥ ವೀಡಿಯೋನೇನು ಶುರು ಮಾಡ್ತಂದಿಲ್ಲ ಯಾಂತೀನಿ ಫೋಟೋ ಶೂಟ್ ಬಂದು ರೆಡಿ ಆಯಿನಿ. ಒಂಜಿ ಊರುಡಂತೂ ಉಲ್ಲೈತೆ ಒಂಜಿ ಫೋಟೋ ತೆಪ್ಪಾಗ ಅಂದ್ರೆ ಅಲ್ಲಜಿ ಸಿಂಪಲ್ ಅದೇ ರೆಡಿ ಆಯ್ತೆ. ಒಂಜಿ ಮೇದೆಲ್ಲ ಪಾಡ್ದೆ ಅಂಚ ಎಂತ ಇಂಚ ತೋಜು ಬಂದು ಕಮೆಂಟ್ ಮಲ್ಪಲೆ ಬೊಕ್ಕೇನು ಗೊತ್ತುಂಡೆ ಮೊದಲೇ ಬರ್ಸ ಇನ್ನು ಎಂಕಲು ಫೋಟೋ ತೆಪ್ಪನೊಂದು ಪ್ಲ್ಯಾನ್ ಪಾಡ್ದಿತ್ತ. ಬರ್ಸ ಶುರು ಆತಂದ್ರೆ ಜಿಯಾನೆಗ್ಲ ವೇಸ್ಟ್ ಪಾಡ್ದೆ. ಎರಡು ಜನಲ ಒಂಜಿ ಇಂಡಿಯನ್ ಲುಕ್ ಮಲ್ತು ದೆಪ್ಪುಗ ಫೋಟೋ ಬಂದು ಅಂಚ ತೂಕ ಅಲ್ಪ ರಮ್ಯ ವೀಡಿಯೋ ಮಲ್ಪೋಲತೆ ಏತು ಪೂರ ವೀಡಿಯೋ ಆಪುಂಡು ಒಂದು ಒಟ್ಟಾರೆ ಬರ್ಸ ಬರ್ರ ಬಲ್ಲಿಂದು ಅಂಚ ಏನಪ್ಪ ಪಂಡ ಬರ್ಸ ಬತ್ತಿಜಿನ್ನೆಲ್ಲ ತೆಡ್ಡು ಹಾಕೊಂಡು ಬರ್ಸ ಬತ್ತಿನ ಕಿಚ್ಚಡಿ ಕಿಚ್ಚಳತೆ ಅಂಚ ಅದೇ ನಿಕ್ಕಲ್ ಪಲ್ಲೆ ಇಂಚ ತೋಚೊಂದಿಲ್ಲ. ಫಸ್ಟ್ ನಾಯಿನ್ ಗಿಡಪುದೆ ರೆಡಿ ಆಯ್ತು ನೆಂಚಿನ ಸೌಂಡ್ ಏನು ಸಿಂಗಲ್ ರಿಪ್ಲೈವೆ ಆಯ್ತು ಹೇಳ್ತಿದ್ದೀನಿ ತೂಲದೆ ಡಬಲ್ ಹಾಕೊಂಡು ಬಾಡಿಗೆ ದೃಷ್ಟಿ ಕುಂತಲ್ಲ ಕೈಲ ಬಚ್ಚುನು ಕಡ್ಡು ಒಂದೇ ಪೋಸ ಅಂಚ ಅಂಚ ಎದುರು ಕಾಣ ಸೆರಂಗ್ ಎದುರು ಕಾಣ ಕನ್ಪ ಪರ್ಫೆಕ್ಟ್ ಸ್ಟ್ರೈಟ್ ಒಂದು ತಾಸ ಇಡ್ತಲ್ಲ ಸ್ಟ್ರೈಟ್ ಒಂದು ಹಂಚ್ತಲ್ಲ ಮಮ್ಮಿ ಹಾಡು ಹೇಳ್ಬು ಮಮ್ಮಿ ಮಮ್ಮಿ ಇತ್ತ ಹಾಡು ಹೇಳ್ಬು ಹಾಡು ಇಂಚ ಅಂತ ಇಂಚ ಹೇಳ್ಬು ಇಂಚನು ಮೂಲ್ತು ಒಲಿ ವೀಡಿಯೋ ಮಲ್ಪಾರಂದು ಏತು ಪೂರ ಸರ್ಕಸ್ ಮಲ್ತೊಂದುಲ್ಲ ಅಂದ್ರೆ ಐಟು ಜೋರ್ದೊಂದು ವರ್ಷ ಬತ್ತು ಪೋದಿತ್ತಂಡು ವರ್ಷ ಪೋಯಿನ ತೂದು ಪಾರ್ನೆ ಎಂಕುಲು ದಾದ ಪಂಡ ಫೋಟೋ ತೆಪ್ಪಾರ ಅಂದು ಆ ವರ್ಷ ಪೋಂಡು ಎನ್ನ ಕೂರಲ್ಲೇ ಆಯ್ ಒಂಜಿ ಕೂಡ ಒಂದು ಇತ್ತಿಜೆ ಆ ವೀಡಿಯೋಗಳ ಬರೋಡಿತ್ತಂಡು ಆಗ ಫೋಟೋಕ್ಲ ಒಟ್ಟಾರೆ ಎನ್ನೊಟ್ಟು ಬರೋಡಿತ್ತಂಡು ಒಲ್ಪ ಪಾಡು ಬೆಯ್ಯೇನೆ ಅವಲ ಯಾನಿಪ್ಪುನ ಹೆಚ್ಚು ಜಿಯಾನಿಪ್ಪು ಐತೆ ಅಲ್ಪ ಜಾಸ್ತಿ ಬರ್ಪುನು ಅಂಚ ಜಿಯಾನಗ್ಲ ಅಂಚೆನಿ ವೇಸ್ಟಿ ಪಾಡ್ದನತೆ ಕಿರಿಕಿರಿ ಆ ಒಂದಿತ್ತೇನೆ ಬರ್ಸಲತ್ತೆ ಒಂಜಿ ಕಡೆ ಇಟ್ಟು ಅಂಚ ಎಲ್ಲ ಯಾವ ಮಮ್ಮಿ ಇಂದು ಅಂಚ ಅದು ಆಯನ ಹೆಚ್ಚ ಫೋಟೋ ತೆಪ್ಪರ ಅದಿತ್ತಿಜಿ ಯಾನು ಈ ಟೈಮ್ ಊರು ಪೋಂಡ ಇಂಚೆನೆ ಫೋಟೋ ಪೂರ ತೆಪ್ಪೊಂದು ಎನ್ನೋ ಒಂದಿತ್ತೆ ಪಂಡ ಎಂಕ್ ಕೊಂಚ ಆಸೆ ಇತ್ತಂಡು ಫಸ್ಟ್ ಡೇಟ್ ಎಂಕ್ ಇಂಚ ಪೂರ ಫೋಟೋ ಪೂರ ತೆಪ್ಪರ ಅದಿತ್ತಿಜಿ ಬೊಕ್ಕ ಏನ ಪಂಡ ಏನು ಆಸೆ ಇತ್ತು ಅಲ್ಲಿ ಎನ್ನ ಕೂರೆಲ್ಲ ಈ ಬಸ್ಸಲ್ಲಿ ಉಂಟಲ್ಲ ಗಡಿಗೆ ಕಾಲು ಅರ್ಧ ಗಂಟೆ ಸರಿಯಾಗಿ ಅದನ್ನ ಫೋಟೋ ತೆಪ್ಪರ ಐದು ಬೊಕ್ಕ ಬಸ್ ಶುರುವಾಯಿನ ಗುರ್ತು ನಿಜ್ಜಿ ಬೊಕ್ಕದ ಪೂರ ಫೋಟೋ ಇಲ್ಲದ ಉಲಾಯ ಬರ್ತದೆ ಎತ್ತದೇನೆ ಒಂದು ಪೂರ ತೂವೊಲಿ ಫೋಟೋ ಇಲ್ಲದ ಉಲಾಯ ಬರ್ತದೆ ಎತ್ತದೇನೆ ಅಂಚ ಒಂದು ಫೋಟೋ ದಾಯ ಪಾಡೋದಿಲ್ಲ ಪಂಡ ಎಂಕಲ ನೆನೆಪು ಇಪ್ಪುಡು ಪಂಡ ಯೂಟ್ಯೂಬ್ ಇತ್ತಂಡ ತೂವೊಲಿ ಬಂದು ಬೊಕ್ಕ ಒಂಜಿ ನಿಕ್ಲೆಗಲ ಎನ್ನ ಫೋಟೋಸ್ಲಿ ಎಂತು ಇಲ್ಲೇ ಕಾಪುಂಡು ಬಂದು ಅಂಚ ಕೊಂಜೋಗ್ಲಿ ಕಂಚೆನೆ ಒಂದೊಂದು ಆಸೆ ಇಪ್ಪು ನಿಂಗೊಂದು ಫೋಟೋ ತೆಪ್ಪೋಡು ಇಂಚೆನೆ ಪೂರ ರೆಡಿ ಆವೋಡು ಒಂದು ಇತ್ತಂಡು ಜಿಯಾನ ಪೂರ ಇಂಚೆನೆ ರೆಡಿ ಮಲ್ಪೋಡು ಒಂದು ಅಂಚ ಜಿಯಾನಿಗೆ ಬರ್ಸ ಬರ್ತದೆ ವೇಸ್ಟ್ ಅಂತ ಕಿರಿಕಿರಿ ಅಂಡತ್ತಂದೆ ಈಚಿಂದ ವೇಸ್ಟ್ ಪಂಡ ಮಸ್ತ್ ಇಷ್ಟ ಅಂಚ ಫೋಟೋಸ್ ಪೂರ ಎಂಚ ಬೈದೆಂಡು ಸೀರೆ ಎಂಚ ತೋಜೊಂದುಂಡು ಪಲ್ಲೆ ಅವಳು ಹೆಂಗೆ ಮಸ್ತ್ ಖುಷಿದಾದ ಗೊತ್ತುಂಡೆ ನಮ್ಮ ಸ್ಟುಡಿಯೋಗೆ ಹೋದು ಫೋಟೋ ತೆಪ್ಪವನೇ ಇಲ್ಲ ಇಲ್ಲಡೆ ಬರ್ತದೆ ಫೋಟೋ ತೆಪ್ಪವತ್ತೆ ಅವು ಮಸ್ತ್ ಖುಷಿ ಆಗುತ್ತೆ ಪಂಡ ಸುತ್ತಮುತ್ತ ನಮ್ಮನೆ ಇಲ್ಲದ ಸುತ್ತಮುತ್ತ ಮುಂಚದ ಫೋಟೋ ಪೂರ ತೆಪ್ಪತ್ತೆ ಅವು ಮಸ್ತ್ ಶೋಕುಲ ಬರ್ಬೋದು ಅಂಚ ತೂವಲಿ ಹೆಂಗೆ ಪೋಸ್ ಪೂರ ಹೆಚ್ಚು ಕೊರ್ರ ಬರೋದು ಇತ್ತು ಕೊನೊಂದಿತ್ತೀರ ಅಂಚ ಕೊರ್ರ ಇಂಚ ಕೊರ್ರ ಎಂಚ ಕಂಫರ್ಟೇಬಲ್ ಅಪ್ಪನೇ ಅಂಚ ಉಂಟೊಂದಿತ್ತೆ
ಪಂಡ ಹೆಚ್ಚ ಮಲ್ಪರ ಪೋದಿತ್ತೇಜಿ ಪಂಡ ಎಂಕ್ ಎಂಚ ಬೋಡಿತ್ತಿನ ಅಂಚ ದೆಪ್ಪ ಒಂದಿತ್ತೆ ಬೊಕ್ಕ ಸೀರೆ ಡಾಯಿ ಬೊಕ್ಕ ಯಾನ್ ಇಂಚ ಡ್ರೆಸ್ ಪಾಡ್ಲ ದೆಪ್ಪಿದಿತ್ತೆ ಒಂಜೊಂದು ದೆಪ್ಪಗ ಅಂದ್ರೆ ಹೆಚ್ಚ ಉಂಚ ದೆಪ್ಪದಿಜಿ ಪಂಡ ವೆಸ್ಟರ್ನ್ ಡ್ರೆಸ್ ಹೆಚ್ಚ ದೆಪ್ಪದಿಜಿ ಒಂಜಿ 4 ಫೋಟೋ ದೆಪ್ಪದನ್ನು ಮಾತ್ರ ಒಂದು ಪೂರ ಎಂಚ ಬೈದನು ಪಲ್ಲೆ ಏನ ಫೋಟೋ ದೆಪ್ಪಾರ್ಲ ಬರ್ಸ ಬುಂಡದೆ ಬರ್ಸ ಬರೋಂಗಿತ್ತೆ ನಾ ಟೈಮ್ ಹುಡುಕೋದಿ ಅನ್ನುವಂಥದ್ದು ಓದಿ ಕೊಡೆ ಪತ್ತೊಂದು ಫೋಟೋಕ್ಕೋಸ್ಕರ ನಾನು ಪಿದೆಡ್ದಾಲ ಕನಪದಿಜಿ ಒಂದು ಪೂರ ಡ್ರೆಸ್ ನೀವು ತೂರಿಪ್ಪರೆ ಏನಡ ತುಂಬೆ ಇತ್ತುಂಡು ಐನೆ ಪಾಡ್ದು ಫೋಟೋ ದೆತ್ತದನು ಸೀರೆಲ್ಲ ಆತೆ ಫೋಟೋಕ್ಕೊಂದು ದಾಲೆಯನ್ನು ಪಿದೆಡ್ದಾಲ ಮಲ್ಪರ ಪೋದಿತ್ತಿಜಿ ಅಂಚ ಬರ್ಸ ನಿಮಿ ಬರ್ಪುಜಿನ್ನುಂಡತೆ ಮಸ್ತ್ ಫೋಟೋಸ್ ಪೂರ ದೆಪ್ಪರಿತ್ತೇನು ಬರ್ಸ ಬತ್ತನತ್ತೆ ದಾಲ ಮಲ್ಪುಲೆ ಕೈತಿಜಿ ಎಂಕು ರೆಡಿ ಪೂರ ಆದಾದಿತ್ತೇನು ಫೋಟೋಗ್ರಾಫರ್ಲಿ ಇಲ್ಲಡೆ ಬತ್ತಿತ್ತೇರತೆ ಅಂಚ ಅದೆಂಕ್ಲೆ ದಾಲ ಮಲ್ಪುಲೆ ಕಲಿತಿಜಿ ಅಂಚ ಎಂಚೊಂಡು ಅಂಚನೆ ಫೋಟೋ ದೆಪ್ಪರ ಪೂರ ಅಂಡ್ ನೆಟ್ ಏನ ಪಂಡ ಕೆಲವು ಜನ ಎನ್ನಾರು ಅಕ್ಕ ಒಂಜೇಟ್ ಉದ್ದ ಕೈತ ಬ್ಲೌಸ್ ಪಾಡಂದ್ರೆ ಬೊಕ್ಕೊಂಜಿ ಪುಗ್ಗ ಕೈತ ಬ್ಲೌಸ್ ಪಾಡರ್ದಾರ್ ದಾಯೆಗಂದು ದಾದ ಪಂಡ ಕೆಲವು ಮೊಬೈಲ್ ದೇತದನ ಉಂಡು ಪಂಡ ಇಂಕ ರೀಲ್ಸ್ಗೋಸ್ಕರ ಅಂದು ಒಂದು ಉದ್ದ ಕೈತ ಬ್ಲೌಸ್ ಪೂರ ಪಾಡ್ತೈತೆ ಅವು ಯಾನು ಫೋಟೋಗ್ರಾಫರ್ಡ ದೆಪ್ಪದೇನು ಯಾನ ಇಲ್ಲೇ ಆ್ಯಡ್ ಮಾಡ್ತದೆ ದಾದ ಪಂಡ ಇಂಕ ಆನಿ ಇಂಕ ರೀಲ್ಸ್ ಪೂರ ಮಲ್ಪರ ಒಂದಿತ್ತಿಜತೆ ಬರ್ಸ ಪೋಯಿ ಬೊಕ್ಕ ಯಾನು ರೀಲ್ಸ್ ಮಲ್ಪುಗ ಅಂದು ಪಂಡ ವೀಡಿಯೋ ಮಲ್ತೊಂದಿತ್ತೆ ಆ ಟೈಮ್ದ ಫೋಟೋ ಕ್ಲೇನ್ ಪೂರ ಪಾಡ್ದನು ಎನ್ನೊಂಜಿ ರೀಲ್ಸ್ ನಿಕುಲು ತೂವಾರು ದಾದ ಪಂಡ ಇಂಕ ಇಂಚ ಪೂರ ರೀಲ್ಸ್ ಉಂಡತೆ ಮಲ್ಪರ್ನೆ ಬಡ್ಪುಜಿ ಅವು ಇಂಚ ಪದ್ಯ ಪೂರ ಪನ್ಪುನ ಇಪ್ಪುಂಡತೆ ಅವು ಅಂಡಲ್ಲಿ ಏನು ಮಲ್ಪತ್ತಂದೆ ಅಲ್ಲ ಇಂಚ ಪೂರ ಇತ್ತಂಡೆ ಇಂಕ ನಡತೊಂಬರ್ರಲ್ಲ ಅಂತಾರೆ ಸರಿಯಾ ಒಂದಿತ್ತಿಜಿ ತೂವೊಲಿ ಮೂಲೆ ನಾನು ವೀಡಿಯೋಸ್ಲೇನು ಪೂರ ನಿಕುಲು ತೂವಂಬತ್ತಾರೆ ವೀಡಿಯೋಸ್ ಪಂಪೆ ಫೋಟೋಸ್ಲೇನು ಪೂರ ನಿಕುಲು ತೂವಂಬತ್ತಾರೆ ಎಂಚ ಪೂರ ಬೈದನು ಪಲ್ಲೆ ಕಮೆಂಟ್ ಮಲ್ತದ್ದು ಬೊಕ್ಕೇನ ಗೊತ್ತುಂಡ ಅವು ಫೋಟೋಗ್ರಾಫರ್ ಯಾಂಕ್ ಮೊಬೈಲಿಗೆ ಕಡಪುಡ್ದು ನೀಡಿದ ಹತ್ರ ಏನು ಆಲ್ಬಮ್ ಪೂರ ಮಲ್ಪರ ಪೋತುಜಿ ತಾಪಂಡ ಇಂಕೊಂಜಿ ಬೋರ್ಡ್ ಇತ್ತು ಅದೇ ಮೊಬೈಲ್ ದಂಡ ಮಲ್ಲೇಜಿ ಪೆನ್ ಡ್ರೈವ್ಗೆ ಏಪಲ್ ನಮ್ಮ ಪಾಡ್ ದೀವೊಲಿ ಬಂದು ಅಂಚ ಅದು ಆಲ್ಬಮ್ ಪೂರ ಮಲ್ಪರ ಪೋಯ್ಜಿ ಕೊಕ್ಕಡೆ ಕಾಸು ಪೂರ ವೇಸ್ಟ್ ಆತ ಅಂದು ಅಂಚ ಏನಪ್ಪ ಪಂಡ ಎಡಿಟ್ ಪೂರ ಜಾಸ್ತಿ ಮಲ್ಪರ ಪೋತುಜಿ ಆರೆಂಚ ಕಡಪುಡ್ತಿರ ಅಂಚನೆ ಡೈರೆಕ್ಟ್ ಪಾಡ್ದೆ ಇಟ್ಲ ಕೆಲವು ಸೆಲೆಕ್ಟ್ ಮಲ್ತು ಪಾಡ್ದೆನ ಬೊಕ್ಕೇನಪ್ಪ ಪಂಡ ಒಂಜೆ ಬೇಜಾರು ಇಂಕ ಜಿಯನ್ನ ಪೊಪ್ಪಲಿತ್ತು ಮತ್ತೆ ಬೊಕ್ಕಲಾತ ಲೈಕ್ ಬರ್ತದೆ ಫೋಟೋ ಒಂದು ಪಂಡ 3 ಜನ ಒಟ್ಟಿಗೆ ದೆತ್ತಿದಿತ್ತು ಅಲ್ಲಿಂದ ಆರ್ಲ ವೇಸ್ಟಿ ಜಿಯನ್ ವೇಸ್ಟಿ ಪೂರ ಪಾಡದಂದು ಅಂಚ ಪೂರ ಇತ್ತಂಡ ಪ್ಲ್ಯಾನ್ ಜಿಯನ್ನ ಪೊಪ್ಪ ಬೈದ್ಯರು ಐಡ್ದ ಬಗ್ಗೆ ಏನ ಪಂಡ ಎಂಕ್ಲೆ ಇಲ್ಲ ಊರುಡಂತ ನಿಕ್ಲೆ ಗೊತ್ತಿತ್ತು ಇಲ್ಲದ ಸುತ್ತಮುತ್ತ ಅಂತು ಕಂಡ ಬುಡ್ಡೆ ತೋಟ ಬಂದು ಮಸ್ತ್ ಲಾಯ್ಕ್ ಪೂರ ಬರ್ತೀನಿ ಅಂಡದ ಅದನ್ನು ಬರ್ಸ ಬುಜ್ಜತೆ ಅಂಚ ಬೊಕ್ಕೊಂಜಿ ಮಸ್ತ್ ಸತ್ತಿ ಬಂತೆ ಯಾನು ಎನ್ನೊಂಜಿ ಎನ್ನಡು ಆಪುನು ಒಂಜಿ ಇಂದು ಇತ್ತೆ ಅಂದತ್ತೆ ಯಾನು ಏನಲ್ಲಿ ಎನ್ನು ಆಯ್ತವ ಎನ್ನೊಟ್ಟು ಉಳ್ತಾನೆ ಆಪುನು ಏನಿಕ್ಕಂದೆ ಗೊತ್ತಜ್ಜಿ ಯಾನು ಏನೆಲ್ಲ ಪೂರ ಪ್ಲ್ಯಾನ್ ಪೂರ ಪಾಡ್ವೈತೆ ಅಂಚ ದುಮ್ನಾನಿ ಮುಟ್ಟೊಂಡೈತೆ ಒಂಜಿ ಚೂರು ಬರ್ಸ್ತಾ ಇತ್ತಿಜಿ ಮನದಲ್ಲಿ ಒಲ್ತು ಬರ್ಸ ಬರ್ತೇನೆ ಗೊತ್ತುಜಿ ಅವಳ ಕಾಣೆನೆ ಶುರು ಆತಂಡೆ ಇಂಕ ಇತ್ತೆ ಬೋಪುಂಡು ಅಂತ ಪಿದಾರ್ದು ಪೂರ ರೆಡಿ ಆತೇನೆ ಬೊಕ್ಕ ಏನಪ್ಪ ಬಂಡ ಪಿದಾಡಿ ಬೊಕ್ಕೊಂಡದೆ ನಮ್ಮ ಆಪುಂಡು ವರ್ಷ ನನ್ನ ಬರ್ಸ ಬತ್ತಂಡ ಬಂದು ಕೂಡ ಪೂರ ಮೇಕಪ್ ಪೂರ ತೆಪ್ಪೊಡು ಕೂಡ ಮನದನಿ ಲೆಪ್ಪೊಡು ಅವು ಪೊಕ್ಕ ನಮ್ಮ ಏಪ ಎನ್ನು ಆನೆ ಕೆಲಸ ಅಂಡ ಆಪುಂಡು ಪೊಕ್ಕ ಮನದನಿ ಮಲ್ತಂಡು ಅವು ಪೊಕ್ಕ ಎಲ್ಲೆಲ್ಲ ಅಂದ ಆಪುಂಡು ಅದಕ್ಕೋಸ್ಕರ ಎಂಕುಲು ಎಂತು ಪಿದಾರ್ದಾತ ಏತ ಆಪುನ ಆತ ಫೋಟೋ ತೆಪ್ಪುಗ ಅಂದು ದೆತ್ತದೇನು ಅಂಚ ಅವು ಎಂಕಂತ ಮಸ್ತ್ ಖುಷಿ ಆಂಡ್ ಅಮ್ಮನಕಲ್ಲ ಮೆಗ್ದಿನಕಲ್ಲ ಮಸ್ತ್ ಸಪೋರ್ಟ್ ಮಲ್ದೇರ್ ದಾದ ಪಂಡಿಂಗ್ ಮೇಕಪ್ ಮಲ್ಪರ ಆವಡು ಮೇಕಪ್ ಯಾನೆ ಮಲ್ತೊನ್ವೆ ಹೆಚ್ಚೊಂದು ಇಜ್ಜಿ ಪಂಡ ಬೋಡಾಪನದೆ ಫೋಟೋ ಪೂರ ತೆಪ್ಪುನಾಗ ಅಂಚ ಜಿಯಾನಗ ಮಾತ್ರ ಮಸ್ತ್ ಕಿರಿಕಿರಿ ಅವಂದಿತ್ತೆ ದಾದ ಪಂಡ ವೇಸ್ಟಿ ಪೂರ ತುತ್ತದನತ ಅಂದು ಬೊಕ್ಕಾಯಿ ವೇಸ್ಟಿ ಪೂರ ದೆತ್ತದಾಗದಾಯಿ ಚಡ್ಡಿ ಅಂಗಿಡ್ ತಿರ್ಗು ಅಂದಿತ್ತೇನು ಅಲ್ಪನೆ ಒಂದೊಂದು ಫೋಟೋ ದೆತ್ತನೆ ಎಂಕುಲು ಜೋಕ್ಲೆ ಗಂಚೆನದೆ ಇಲ್ಲದ ಉಲಾಯ ಅಂಡಲ ಅತ್ತಂದು ಅಪ್ಪುಜಿ ಪಿದಾಯ ಪೋನಾಗ ಅವು ಕಿಚ್ಚಡ್ ಕೆಸಾರ್ ಪೂರ ಇಪ್ಪುನತೆ ವೇಸ್ಟ್ ಇಂದೆತ್ತು ಪತ್ತೊಂದು ಪೋನಿತ್ತೆ ಅಂಡಲ ಏನು ಬೆಲ್ಟ್ ಬಾಡ್ದಿತ್ತೆ ನಾನು ಒಲ್ಪಲ ಜಾರ್ಪ ಅವ್ನು ಬುರ್ಚಿಂದು ಅಂಡಲ ಆಗ ಮಸ್ತ್ ಕಿರಿಕಿರಿ ಅವಂದಿತ್ತಂಡ ವೇಸ್ಟಿ ಬೊಕ್ಕ ಯಾನ ಹೆಚ್ಚ ಆಗ ಮಲ್ಪರ ಪೋಜಿ ಜಬರ್ದಸ್ತಿ ಪಂಡ ಒಂತೊಂತೇನೆ ಫೋಟೋ ದೆಪ್ಪದು ಬತ್ತೆ ಬೊಕ್ಕ ಏನ ಪಂಡ ಎಂಕೊಂಜಿ ಆಸೆ ಇತ್ತು ನಾನು ಸಿಂಗಲ್ ಫೋಟೋ ವೇಸ್ಟ್ ದೆಪ್ಪಾಡು ಉಂದು ಅವು ಆಯಿನೇಜಿ ಆಗ ಒಂಜಿ ತೆಲ್ಪು ಪಂಡ ಅವು ಇಂಚ ತೆಲ್ಪು ನಾನು ನಾರ್ಮಲ್ ತೆಲ್ಪುಜಿ ಇಂಚೆ ಪಲ್ ತೆಲ್ಪೇದು ಅಂಚೆ ಇಜ್ಜಿ ಫೋಟೋ ದೆಪ್ಪುನಾಗ ಆಯ್ ಉಂಡತೆ ಪಂಡದ ನಮ್ಮ ಜಬರ್ದಸ್ತಿ ಅಂತ ತೆಲ್ಪವತ್ತೆ ಅಂಚೆ ಪೂರ ತೆಲ್ಪುನು ಅಂಚ ಅದು ಒಂಜಿ ಆಯ್ಜಿ ನಾನು ಎಂಕೊಂಜಿ ಆಸೆ ಉಂಟು ಆಯ್ನಂಜಿ ಸಿಂಗಲ್ ವೇಸ್ಟಿಡ್ ಫೋಟೋ ದೆಪ್ಪವಡು ಉಂದು ಆಯ್ನ ಪ್ರತಿ ಒಂಜಿ ಫೋಟೋಲು ಉಂಡು ಒಂಜಿ ವೇಸ್ಟಿಡ್ ಫೋಟೋ ಇಜ್ಜವು ಇಲ್ಲಿ ಎಪ್ಪುನಾಗ ಒಂಜಿ ದೆಪ್ಪದೆ ಆತಂದೆ ವೇಸ್ಟೆಡ್ ಇಂಚ ಮಲ್ಲ ಬೊಕ್ಕ ದೆಪ್ಪದಿಜಿ ನೇ ಪಾಪುಂಡು ಉಂದು ಅಂಚ ಬೊಕ್ಕ ಏನಪ್ಪ ಪಂಡ ಒಂದು ವೀಡಿಯೋ ನಾನು ಇಡೆಗೆ ಎಣ್ಣು ಮಲ್ಪೆ ಏನಜ್ ಖಾಲಿ ನೆಟ್ ಹೆಚ್ಚದಾಲ ವೀಡಿಯೋಸ್ ಇಜ್ಜಿ ದಾಲ ನೆರೊಚ್ಚಿ ಇರ್ಲ ಏನಕ್ಕ ನೆಟ್ ದಾಲ ಇಜ್ಜಿ ಬಂದು ಎಂಕೊಂಜಿ ಖಾಲಿ ನಿಕ್ಲೆ ಫೋಟೋ ಒಂಜಿ ಏನ ಯಾನ್ ಎನ್ನದಿತ್ತೆ ವೀಡಿಯೋ ಪೂರ ಮಲ್ಪೋಡು ಏನು ಫೋಟೋ ತೆಪ್ಪುನ ಅವಡು ಎಂಕುಲು ಎಂಜಾಯ್ ಮಲ್ಪುನ ಪೂರ ಮಲ್ಪೋಡು ಉಂದು ಅಡದಾದ ಅನ್ಪುಂಡು ಬರ್ಸ ಇತ್ತನೈತೆ ಅಂಚ ಆಯ್ಜಿ
ಬೊಕ್ಕ ನಾನು ಫೋಟೋನೇ ಪಾಡ್ದು ಬಿಡಿ ಆತೆ ಅಂಚ ಬೊಕ್ಕ ಇನ್ನಿತ್ತ ವೀಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಲೆ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.